ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಪಿಂಗರ ವ್ಲಾಗ್ಸ್ಗೆ ಸ್ವಾಗತ ಮಾತ ಯೂಟ್ಯೂಬ್ ವ್ಯೂವರ್ಸ್ಗೂ ನನ್ನ ಹೊಸ ವ್ಲಾಗ್ ಯಾನೊಂಜಿ ಶುರು ಮಂತೊಂದುಲ್ಲೆ ಇನಿ ಅವೇ ಪಿಂಗರ ವ್ಲಾಗ್ಸ್ ನೆಟ್ ಯಾನ ದಿನನಿತ್ಯ ಆಪುನಂಚಿನ ಸುಮಾರು ವಿಷಯದ ಬಗ್ಗೆ ನಿಕ್ಲೆಗ್ ಮಾಹಿತಿನ ಕೊರ್ಪೆ ಸೊ ನಿಕುಲು ಈ ವಿಡಿಯೋ ಅಂತೂದು ಲೈಕ್ ಶೇರ್ ಬಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಂದು ಎನ್ನ ಸುರೂದ ವಿಡಿಯೋ ಆಯ್ನಿಡ್ದವರ ಯಾನು ಒಂಜಿ ದೇವೇರ್ನ ಆಶೀರ್ವಾದದೊಟ್ಟಿಗೂ ಈ ಒಂಜಿ ವಿಡಿಯೋನ ಸ್ಟಾರ್ಟ್ ಮನ್ಪುಡೊಂದು ಎನ್ನಿಯೆ ಅಂಚೆನ ಕಾರಣ ಯಾನ್ ಮಸ್ತ್ ನಮ್ಮಂಚಿನ ದೇವರ ಪಂಡ ಕಟೀಲು ದುರ್ಗಾ ಪರಮೇಶ್ವರಿ ದೇವಿ ಅರೆಗೂ ಒಂಜಿ ಕೈ ಮುಗಿದು ಆರ್ನ ಆಶೀರ್ವಾದದೊಟ್ಟಿಗೂ ಯಾನ್ ಈ ವಿಡಿಯೋನೇ ಇನಿ ಸ್ಟಾರ್ಟ್ ಮಂತೊಂದುಲ್ಲೆ ಅಂಚನೆ ಇನ್ನಿತ ಈ ಸುರೂತ ವಿಡಿಯೋಡು ಯಾನ್ ಒಂಜಿ ವಿಶೇಷವಾಯಿನ ಪೂತ ಬಗ್ಗೆ ನಿಕ್ಲೆಗ್ ಮಾಹಿತಿ ಕೊರಡು ಒಂದು ಉಲ್ಲೆ ಎನ್ನ ದೇವರ ಕೋಣೆಡು ದೇವರಿಗೆ ಎಂಕುಲು ಒಂಜಿ ಪೂ ದೀಪುನು ಪಂಡ ಎಂಕಲ ಇಲ್ಲಲೇ ಆಪುನ ಬಗೆ ಬಗೆತ್ತ ಪೂನ ಎಂಕುಲು ಕೊಯ್ದು ದೀಪುನು ಎನ್ನ ಇಲ್ಲಲು ಒಂಜಿ ಎಲ್ಯ ಗಾರ್ಡನ್ ಉಂಡು ಇನಿ ಕಾಂಡೆ ಶೋಕು ಬರ್ಸಲ ಬರೊಂದಿತ್ತುಂಡು ಜಿಟಿ ಜಿಟಿ ಬರ್ಸ ಬಂದಾಗ ತಂಪುಗು ಬಗೆ ಬಗೆತ್ತ ಪೂನ ಕೊಯ್ದು ಎಂಕುಲು ಇನಿ ದೇವರಿಗೆ ದೀಯೊಂದಿತ್ತ ಅಂಚನೆ ಅಪಗ ಎಂಕಾಂಡು ಯಾನು ಒಂಜಿ ವಿಶೇಷವಾಯಿನ ಪೂತ ಬಗ್ಗೆ ನಿಕ್ಲೆಗ್ ಮಾಹಿತಿ ಕೊರಡು ತೋಜಿಲ್ ಸೊ ಐಕ್ ಬೋಡೋದು ಯಾನ್ ಈ ವಿಡಿಯೋನ್ ಮಲ್ತೀನಿ ಇನಿ ಯಾನ್ ನಿಕ್ಲೆಗ್ ಪನಿಯರೆ ಪೂಪುನು ಎಕ್ಕ ಮಲೆತ ಬಗ್ಗೆ ಒಂದು ಬೊಲ್ದು ಎಕ್ಕ ಒಂಜಿ ಪಿಂಕ್ ಕಲರ್ಡ್ಲ ಎಕ್ಕ ಬರ್ಪುಂಡು ಬೊಲ್ದು ಕಲರ್ಡ್ಲ ಎಕ್ಕ ಮಲೆ ಬರ್ಪುಂಡು ಆಂಡ್ಲ ದೇವರಿಗೆ ಎಂಕುಲು ದೀಪುನು ಬೊಲ್ದು ಎಕ್ಕ ಈಶ್ವರಗ್ ಮಸ್ತ್ ಪ್ರಿಯವಾಯಿನಂಚಿನ ಪೂ ಎಕ್ಕ ಮಲೆ ನಿಕ್ಲು ತೂದುಪ್ಪರ್ ಶಿವರಾತ್ರಿದ ಟೈಮ್ಡ್ ಮಾತ ಕದ್ರಿ ದೇವಸ್ಥಾನದ ಪಿದೈ ಮಾರೊಂದು ಉಪ್ಪೇರು ಮಸ್ತ್ ಕಾಸ್ಟ್ಲಿ ರೇಟ್ ಪಾಡ್ದು ಬೇತೆ ಮಿಕ್ಸ್ ಮಾತ ಮಂತದ್ದು ಪೂನು ಮಾತ ಮಿಕ್ಸ್ ಮಲ್ತದ್ದು ಅಲ್ಪ ಮಾರುವೇರು ಉಂದುವೇ ಪೂ ಎನ್ನ ಇಲ್ಲಲು ಮಸ್ತ್ ಆಪುಂಡು ಈ ಪೂ ಮಸ್ತ್ ಮಲ್ಲ ದೈ ಉಂಡು ಇಲ್ಲಲು ಒಂದು ವಿಶೇಷತೆ ದಾದ ಪಂಡ ಓಲು ಮಸ್ತ್ ನೀರುಂಡು ಆ ನೀರ್ದ ಹೊರತೆ ಎತ್ತನ ಮಾತ್ರ ಈ ಪೂ ಆಪುನು ಈ ದೈ ಆಪುನು ಬಕ ನಿಕ್ಲಾದೆ ಈ ದೈ ಮಲ್ಪು ಎಂದು ಪೋಂಡ ಈ ದೈ ಖಂಡಿತ ಮಿತ್ತು ಬರ್ಪು ಜಾತಿ ಸುಲಭಡೆ ತನ್ನಾತಿಗೆ ಮಿತ್ತು ಬರುಡು ಬಕ ಈ ಬೊಲ್ದು ಎಕ್ಕಗ್ ಆಯ್ತನೇ ಮಸ್ತ್ ಪ್ರಾಮುಖ್ಯತೆ ಉಂಡು ಕೆಲವೊಂಜಿ ಔಷಧೀಯ ಗುಣಲು ಉಂಡು ದಾದ ಪಂಡ ಈ ಬೊಲ್ದು ಎಕ್ಕದ ಬೇರುಂಡತೆ ಅವು ಮರ್ದದ ಗುಣ ಉಪ್ಪುನಂಚಿನ ಈ ಅಸ್ತಮ ರೋಗಿ ಉಪ್ಪುನಕ್ಲೆಗ್ ಬಕ ಕ್ಯಾನ್ಸರ್ ಪೇಷಂಟ್ನಕ್ಲೆ ಪರತ ಯೂಸ್ ಆಪುಂಡು ಪನ್ಪೇರು ಅವತ್ತಂದೆ ವಿಷ ಉಪ್ಪುನ ಅಂಚಿನ ಉಚ್ಚು ತುಚ್ಚಿಂಡ ಅವೇದ ವಿಷದೆಪ್ಪೆರ್ಲ ಸಮೇತ ಇಂದುವೇ ಎಕ್ಕದ ಬೇರನ್ನ ಯೂಸ್ ಮನ್ಪೇರು ಪನ್ಪೇರು ಅಂಚಾಯಿನ ಮಸ್ತ್ ವಿಶೇಷತೆ ಉಪ್ಪುನಂಚಿನ ಬೊಲ್ದಿ ಎಕ್ಕ ಎನ್ನ ಇಲ್ಲಲು ಮಸ್ತ್ ಆಪುಂಡು ಇತ್ತೆ ಒಂದು ಅಮೆಝಾನ್ ಒಡ್ಲ ಮಾರುವೇರು ಪನ್ಪೇರು ಪಂಡ ಅಮೆಝಾನ್ ಒಂಜಿ 170 ರೂಪೀಸ್ ದಾನ ಉಂಡುಗೆ ಒಂಜಿ ಎಲ್ಲಿಯೆ ದೈಕ್ ಹೆಂಗೆ ಗೊತ್ತಿತ್ತಿಜಿ ಮುರಣಿಂಚ ತೂನಗ ಅಂತೂಯೆ ಎಂಕ ಆಶ್ಚರ್ಯ ಅಂಡ ಪಂಡ ಎಣ್ಣೆ ಇಲ್ಲಲ್ಲಿ ಮಸ್ತ್ ಉಂಡು ಇಂಚಿನ ಪೂ ಸೊ ಅಂಚ ವಿಶೇಷತೆ ಉಪ್ಪುನ ಎಕ್ಕ ಅಂಚ ಕಾಣೆಲಕ್ಕದ ಈ ಬೊಲ್ದು ಎಕ್ಕ ಅವತ್ತಂದೆ ಬೇತೆ ಬೇತೆ ಬಗೆತ ಪೂನ ಒಂಜಿ ಎಲ್ಲಿ ಬುಟ್ಟಿ ಉಂಡು ಇಲ್ಲಲು ಐಟ್ ಕೊಯ್ದು ಇಂಚ ಒಂಜಿ ರಾಸಿ ಮಂತದ್ದು ಅವೇನು ದೇವರ ದೀಪುನ್ ಪಂಡ ಎಂಕ್ ಬಕ್ಕೆ ನಮೆಗ್ದಿಗೆ ಮಸ್ತ್ ಇಷ್ಟ ಒಂದು ಅತ್ತಾನೆ ಎನ್ನ ಇಲ್ಲಲ್ಲಿ ಬೇತೆ ಬೇತೆ ದೈ ಉಂಡು ಜೊಂಪೆ ಜೊಂಪೆ ತುಳಸಿ ಹಾಪುಂಡು ಅಷ್ಟಮಿ ದಪಗ ಈ ಕೃಷ್ಣಗೆ ಇಷ್ಟ ಬಂದು ತುಳಸಿದ ಹಿರೆ ಕೊಯ್ದು ಮಾಲೆ ಮಂತು ದೀಪುನ್ ಪಂಡ ಎಂಕ್ಲೆ ಮಸ್ತ್ ಇಷ್ಟ ಅಂಚ ಇಲ್ಲಲ್ಲಿ ತುಳಸಿಲ ಉಂಡು ಬಕ ಎನ್ನ ಇಲ್ಲಲು ಕದಿಕೆ ಗರಿಕೆ ಪನ್ಪೇರು ಒಂದು ಕನ್ನಡಡು ಪೂಜೆ ಮಾತ ಇತ್ತುಂಡ ಇಲ್ಲಲು ಭಟ್ರನಕುಲು ಕೇನ್ವೇರು ಕದಿಕೆ ಉಂಡ ಅಂದ್ ಮಾತ ಪೂಜೆಗೆ ಮಾತ ಬೋಡಾಪುನಂಚಿನ ಒಂದು ಪಂತಿ ಸೊ ಇನ್ನಿತ ವಿಡಿಯೋ ಯಾನ ನಿಕ್ಲೆಗ್ ಎಕ್ಕಮಲೆತ ಬಗ್ಗೆ ಕೊರ್ತೆ ಈ ಪೂತ ವಿಶೇಷತೆ ಮಾತೆರೆಲ್ಲ ಗುರ್ತೋಪುಜಿ ಈ ಪೂ ಅಂಚೆನ ಕಾರಣ ಐತ ಬಗ್ಗೆ ಚೂರು ವಿಡಿಯೋ ಮನ್ಪಗಂದಾಂಡ್ ಒಂದು ಅತ್ತಾಂದ ನಿಲ್ಲಲು ಬೇತೆ ಬೇತೆ ಬಗೆತ ವಿಶೇಷವಾಯಿನ ಅಂಚಿನ ಪೂ ಮಾತ ಉಂಡು ಐತ ಬಗ್ಗೆ ಪೂರ ಒಂಜೊಂಜಾದೆ ನಿಕ್ಲೆಗ್ ಪನ್ಪೆ ಎನ್ನಿಲ್ಲಲ್ಲಿ ಸೇವಂತಿ ಜೀನಿಯಾ ಕೇಪುಳ ಸೂರ್ಯಕಾಂತಿ ಪೂರ ಉಂಡು ಒಂಜೊಂಜಾದೆ ನಿಕ್ಲೆಗ್ ವಿಡಿಯೋ ಮಲ್ತು ಪನ್ಪೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಎಂಕ್ ಸಪೋರ್ಟ್ ಮನ್ಪುಲೆ ಲೈಕ್ ಶೇರ್ ಬಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ವಾ ವಿಷಯದ ಬಗ್ಗೆ ವಿಡಿಯೋ ಮಲ್ಪುಡು ಪಂದು ಎಂಕ್ ಕಮೆಂಟ್ ಮನ್ಪುಲೆ ಆ ವಿಷಯದ ಬಗ್ಗೆ ಯಾನ್ ವಿಡಿಯೋ ಮನ್ಪೆ ಟ್ರೈ ಮನ್ಪೆ ಕುಡೊಂಜಿ ವಿಡಿಯೋ ದೊಟ್ಟಿಗೆ ನಿಕ್ಲೆದುರು ಬರ್ಪೆ ಅಡೆ ಮುಟ್ಟ ಬಾಯ್.